ಕಮಲವಾತ ಲವರ್ ನಾಡೊಂದಲ್ಲಿ ಲವರ್ ಅಮ್ಮೆ ನೀವೇ ಡ್ರಾ ಮಾಡಲಿಕ್ಕೆ ಮಕ್ಕಳನ್ನು ಕರ್ಕೊಂಡು ಅದೇ ನಾನು ಬೆಳಿಗ್ಗೆ ಅಂದಿದ್ದೆ ಮಕ್ಕಳನ್ನು. Deton, deton. Ang kain natin. Taas para pila ka malbili. Hi guys, welcome to Mani Shetty vlogs. ಎಂಕುಲಿನಿ ಇಡೆ ಬೈದ ದೂರ ಬನ್ನಾಗ ಕಂಬ್ಲಾಗ್ ಕುಡ್ಲದ ಮಂಗಳೂರು ಕೆಲವರು ಜೈದೀರ್ ನೆಟ್ಟು ಲಕ್ಕ ಲಕ್ಕಲೆ ಕಮಲ ಇನ್ನು ಶುರು ಎಂಗ್ಲ ಎರಡು ಕಪಲ್ಸ್ ಬನ್ನ ಲೇಟ್ ಅನ್ನ. ಹಲೋ ಹಲೋ ಶೇಖರಣ್ಣ, ಹಲೋ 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 ಕಮಲ ಕಮಲ ಕಂಬುಲ ನನ್ನ ದುಂಬಲ. ಹಲೋ ಅಲ್ಲ ತಿಲ್ಪುನಿ ಮೆಲ್ಲ ಮೆಲ್ಲ ತಿಲ್ಪುನಿ ಕಂಬುಲ ಅಲ್ಪ ಬನ್ನ ಸ್ವಲ್ಪ ಅಲ್ಪ ದೂರುಂಡು ಮೆಲ್ಲ ಬಲಿ ಬನ್ನಾಗ ನನಗೆ ಎಲ್ಲ ಬೈ ಇಡ್ಬಿಟ್ರೆ ಅತ್ತೆ ಅದು ಬನ್ನಿ ಸ್ವಲ್ಪ ದೂರುಂಡು ಒಂಚೂರು ಜಾಗ್ರತೆ ಬಂದಿರ ನೆಕ್ಸ್ಟ್. ಓ ಪಾಪ ಎಂಗಲ ಈಡೇ ಅಲ್ದ ಹತ್ತೀನಿ ಏನು ಮಾತ ಕಮಲ ಇದೆ ದುಃಖ ಮಣಿ ಪಡಿಸಿ ಅದೇ ಅದಕ್ಕೆ ಅದೇ ಕೂಲಿ ಬನ್ನಿ. ಫೈನಲ್ ಎಂಗಲ ಊರ್ದ ಒಂಜಿ ಹೋಟೆಲ್ ಹೋಯ್ದ ಕುಡ್ಲಾಡು ಕಮಲದಲ್ಲಿ ಕೊಂಡು ಈತ ಕುಡ್ಲದ ಕಮ್ಲಗ್ ಬೈದ ಮಂಗಳೂರು ಕಮ್ಲ ಫ್ಯಾಮಿಲಿ ಬೈದ್ಲೇರು ನಿಶೀಶ್ ಶೆಟ್ಟದಲ್ಲಿ ఒక ಅಲ್ಪ ಪೂರ ಮುಲ್ ಟೋಕ ಮಲ್ಪ ಒಟ್ಪ ತಿನ್ಪಿನ ಕಂದು ಕೊರ್ಪಿರು ಪಾಪ ಮುಲ್ಪ ಕಮ್ಲ ಬತ್ತನ ಟೋಕನ್ ದಾದಿ ನವನಿ ಕಂತದ್ದು ತಿಂದ್ರೆ ಅಂಚ ಅನ್ನ ಬೋತೇರು ಟೋಕನ್ ಕಂಡು ಫ್ರೈಡ್ ರೈಸ್ ದಾದಂಡು ಹತ್ತಿರತ ದಾದಂಡನ ತಿಂಡಿ ದಾದಂಡು ತಿಂಡಿ ಅಂಚ ಬೊಕ ಎಂಗಲ ಅಂಚ ಮೈನ್ ಉಳಿತೆ ತಿಕ್ಕುವೇರು ಮೈನ್ ನಮ್ಮ ಒಂಜಿ ಕಾಂಡೆ ಬೈದಿರು ಬೆತ್ತವತ್ತೊಂದು ಕಾಂಡೆ ಮುಂಡು ಅರ್ಧ ಗಂಟೆ ಇರ್ತೆ ತಿಕ್ಕುವೇರು ಒಂಜಿ ಮೈನ್ ಪರ್ಸನೆ ಕಾಲ್ ಕಾಂಡೆ ಒಂಜಿ ಕಾಂಡೆ ಮುಂಡು ಪೂರ ತುತ್ತೊಂದು ಬಿದಾರ್ದೇರು ಕಂಬ್ಲಗ ಬೋರೆ ಕುಡ್ಲದ ಕಂಬ್ಲ ಜೈ ಬೊಕ್ಕ ದಾದಿ ಬೈ ಇತ್ತೇರು ಲೇ ಬೈ ಫಾಲೋ ಫಾಲೋ ಕಮಲ ಬರ್ಪಿನಿ ತಿಂದ್ರಂದೇ ಬರ್ಪಿನಿ ತಿಂದ್ರಂದೇ ಕಮಲ ಬೈದಿನಿ. ಶೋಕದ್ನ ಫುಡ್ ಐಟಣ್ಣ ಕಮಲವಾತ ಲವರ್ ನಾಡೊಂದಲ್ಲಿ ಲವರ್ ಅಮ್ಮೆ ಅಣ್ಣ ಲವರ್ ನಾಡು ಇಡಲ್ಲ ಕೋರಿದಾಡೆ ನಂಬರ್ ಪ್ರಕಾರ ಕೋರಿದ ಕಜಿ ಮುಂಡಗೆ ಒಬ್ಬ ಅಮ್ಮ ಕೈತಲ್ ಮಲೆ ಕೈತಲ್ ಮಲೆ ಟಿಕೆಟ್ ಮಾಡಿ ಐನೂರು ರೂಪಾಯಿ ನಂಬರ್ 500 ರೂಪಾಯಿ ಏರ ಬಾಲ ಬಿಡ್ಬೇಕು 500 ರೂಪಾಯಿ ಏರ ಬಾಲ 100 ರೂಪಾಯಿ ಟಿಕೆಟ್ 100 ರೂಪಾಯಿಗೆ ಎರಡು ಟಿಕೆಟ್ ರಾಯ್ ಗೂಡ್ಲೆ ಬರೆದು ಬರುವ ನಂಬರ್ ಪ್ರಕಾರ 500 ರೂಪಾಯಿ ಕೋರಿ ಏರ ಬಾಲ ಬಿಡ್ಬೇಕು ಒಂದಿನ ರೂಪಾಯಿ ನಂಬರ್ 29 ನಂಬರ್ 12 ರೂಪಾಯಿ ನಂಬರ್ 199 ನಂಬರ್ ಒಂದನೇ ಡ್ರಾ ನೀವೇ ಡ್ರಾ ಮಾಡಲಿಕ್ಕೆ ಮಕ್ಕಳನ್ನು ಕರ್ಕೊಂಡು ಅದೇ ನಾನು ಬೆಳಿಗ್ಗೆ ಅಂದಿದ್ದೆ ಮಕ್ಕಳನ್ನು ಕರ್ಕೊಂಡು ನೋಡಿ ಇಲ್ಲಿ ಅಮ್ಮಿರ್ ಮತ್ತೆ ಮಗ ಬಂದದ್ದು. ಅವೇನಾ ಅವೇ ಒಂದು ನಂಬರಾ ಪಾಸ್ ಕೋರಿದಲ್ಲಿ ಬಾರಿ ಜೋರದ ಗಡ್ಡ ಕೋರಿ ಬಾರಿ ಜೋರದ ಕೆಮ್ಮೈ ಕೋರಿ ಕೋರಿ ಐನ ಕೋರಿದ ಏರ್ನ ಪಾಲ ಹಾಕ್ಬಿಡ್ಬೇಕಾ ಕೋರಿದ ಎದುರಿಗೆ ಪ್ಲಾನ್ ಏಲೆಟ್ ಅಪುರ ನೆಟ್ ಮಾರಾಟಗುಲ್ನ ಗೋರಿಲ್ ಬೈ ಅಂದ್ರೆ ಕೋಳಿನ ಮಾರ್ಬೋದು ಡ್ಯಾನ್ಸ್ ನಿದ್ರೆ ನಿದ್ರೆ చెప్పొచ్చు ಬೇ ಅನ್ನವೇ ಕೋರಿನ್ನು చెప్పొచ్చు ಬೇ ಉಂಟು ಪಕ್ಕನ ಬೈಕ್ ಇಟ್ಕೊನಕ ಕೋರಿನು 5 ರೂಪಾಯಿ ಒಂದು ಕೋರಿನು. ಸುರುತ ದೀಪಕ್ ನಂದಳಿಕೆ ಅರ್ಧ ಪಾಲಾಟ ರಡ್ಡದ ಕಿಶೋರ್ ಕಲ್ಲಡ್ಕ ಅರ್ಧ ಪಾಲಾಟ ಲಕ್ಷ್ಮಣ ಕರೆತ್ತ ಬರಲಿ ಅಣ್ಣ ಉಂಡು ಎಲ್ಲ ಲಾಗ್ ಹೊಡೆಯುತ್ತೆ ನಂತಲೇ ಒಂದು ಜಾತ್ರೆ ದಿನ ಬಾಲೆ ದಪ್ಪೆದುಲೆ ಬಾಲೆ ಬಾಲೆ ಅಣ್ಣ hello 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 excuse me ಬಾಲೆ ಅದಕ್ಕೆ ನಿರಂದು ಅದೇ ಜಾತ್ರೆ ಮಗಳು ಬತ್ತಲೆ ಎನಿತ ಎಂಗಲ್ನ ಸ್ಪಾನ್ಸರ್ ಎಂಗಲ ಸ್ಪಾನ್ಸರ್ ಎಂಗಲ ಸ್ಪಾನ್ಸರ್ ಎಂಗಲ ಇನಿಯ ಬಡವರ ಬಂದಿತ್ತಿಲ್ಲ ಕಮ್ಮಿ ಎಂಗಳಿಗೆ ಪುಟ್ಟ ಹೋಗಿತ್ತಿನಲ್ಲ ಮಲ್ಲದೆ ತೊಲ್ಲೆ ಪುಟ್ಟ ಎಂಗ್ಲಿಗೆ ಆಮ್ಲೆಟ್ ಉಂಡಾ ಆಮ್ಲೆಟ್ ಉಂಡಾ ಅಲ್ಲ ಆಯ್ ಪನ್ಪಿದಿಲ್ಲ ಕಮ್ಲಂಜಿ ಬಾರಿ ಕ್ರಮಟು ಮುಗಿ ನನ್ನ ಗಾಡಿ ನಾಡಿನ ಬೇಲೆ ಒಲ್ಪನ್ನು ಗೊತ್ತಿಜಿ ಗಾಡಿ ಕಮಲ ಬಾರಿ ಶೋಕದ ಮುಗಿ ನಾನು ಮುಲ್ಪ ನೀರು ಬರೋದು ಅಲ್ಲ ಒಂದೊಂದು ಪುಟ್ಟ ಅದ ಅಂದದ ಇತ್ತೆ S S S ಇತ್ತೆಂಗಳು ಕುಡ್ಲಾಡ ಗಾಡಿ ನಾಡಿನ ಬರ್ತು ಗಾಡಿ ಉಲ್ಪೊಂದು ದೇವ್ರ ನನಗೆ ಗೊತ್ತಿಜಿ ಈತ ಗಾಡಿಲು ನಾನು ಸಾಲು ಊರು ಗಾಡಿ ಈತ ಗೊತ್ತಿಜಿ ನೀವು ಒಂಜನ ಹೋಗ್ತೀರಿ ಗಾಡಿ ನಾಡ್ರ ಇರ್ದು ಮೂಲೆ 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 ಅತ್ಯ ಮೂಲೆ ಮೂಲೆನಾ ಬಚಾವ್ ಕೊನೆಗೂ ನಮಗೆ ಸಿಕ್ಕಿದೆ ಗಾಡಿ ಓ ದೇವ್ರದ ಇಟ್ಲ ಅಲ್ಪ ರಡ್ನೆ ಅಂತ ಏರ್ಲಿ ಇಂಜೆ ಗಾಡಿ ಫೈನಲಿ ಗಾಡಿ ತಿಂದ್ರೆ ಅದೇ ಅಲ್ಲಿ ಮೂಲೆ ನೆಟೆ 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 ನೆಟೇನೆ ಒಳ್ಳೆ ಗಾಡಿ ಅಂಚಿಂಚ ಆತು ನಂಚೂರು ಗಾಡಿ ಅಂಚಿಂಚ ಆತು ನಂಚೂರು ಅದೇ ಈತ್ ಗಾಡಿಲು ಕಣ್ ಅಲ್ಪ ಅಲ್ಪ ಮುಲ್ಪ ಗಾಡಿ ಪೂರ ಕುಡ್ಲದ ಒಂಜಿ ಜಾತ್ರೆ ಅಂದೆ ಪನೊಲಿ ಒಂಜಿ ಕಬ್ಲ ಪನ್ನಗ ಆತ ಜನ ಉಲ್ಲೇರು ಬೊಕ್ಕ ಆತೆ ಗಾಡಿ ಉಂಡು ಇತ್ತೆ ನಾನು ಅಲ್ಪ ಒಂಜಿ ಪೊರ್ಲುಂಡು ಪೋಪಿನ ದೂಲ್ದ ಪೆಟ್ಟು ಉಂಡು ರಂಪುಂಡು ಒಂಜಿ ಒಂಜನ ಗಾಡಿ ದೀತೇರು ಅನ್ನೆ ಎರ್ರ ಗಾಡಿ ಕುಲ್ದುವೇರು ಗಮ್ಮತ್ತಿತ್ತೇನೆ ಏ ಅರೇರ್ರ ಗಾಡಿ ಕುಳ್ಳಾರಿ ಹೋಗ್ತೀನಿ hello excuse me what ಏರ್ರ ಗಾಡಿ ಕುಳ್ಳಾರಿ ಹೋಗ್ತೀನಿ ಹಲೋ ನಿಕಾಲ್ ನಿಕಾಲ ಗಾಡಿ ಕುಲ್ಲೆ ಮೂಲು ಅಂದೆ ಈಗ ಗಾಡಿ ಮೂಲುಂಡು ಐಕೆ ಬನ್ಪಿನಿ ಇಂಚೆನ ತೆಗ್ಲು ಕಮಲಾಪುರ ಅಲೆ ತುಲೆ ಅದಕ್ಕೆ they ಈರ್ನ ಮಂಡೆ ಗಾಡಿದಾನೆ ಮಂಡೆ ಹೆಚ್ಚು ಬೊಕ್ಕ ಈರ್ನ ಮಂಡೆ ಹೆಚ್ಚು ತುಲೆ ಅದಕ್ಕೆ ಅದಕ್ಕೆ ಗಾಡಿದ ಮಂಡೆ ಹೆಚ್ಚು ಬೊಕ್ಕ ನಮ್ಮ ಪಯಣ ಆಗಿತ್ತು ಕಮಲದಿಂದ ನೆಟ್ಟೊಂದು ಎಕ್ಸಿಟ್ ಹೋಲ್ ಬಂದು ಗೊತ್ತು ಅವನಿಗೆ ದೇವರ ರಾಜ್ಯ ಓಲ್ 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 ಎಕ್ಸಿಟ್ ಮೂಲೆನಾ ನೆಟೇನೆ ತುಲೆ ಎಂಗ್ಲು ಎಕ್ಸಿಟ್ ನೆಟೆ ಕಮಲಗೆ ಎಲ್ಲೇ ಬರ್ಪಿನಾಗ್ಲಿ ಒಂಜಿ ಸೂಚನೆ ಬಾರಿ ಶೋಕದ ಎಕ್ಸಿಟ್ ಎಕ್ಸಿಟ್ ಉಂಟು ಸೀದಾ ಬೋಲ್ ಮಾರ ಅವು ಅವು ರೋಡ್ ಅವು ಹಾಂ ಅವೇ ದೂಲೋ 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 ನಿಕುಲು ಒಂಚೂರು ಧೈರ್ಯ ಹಿಡ್ಕೊಲ್ಲ ಓ ದೇವರೇ ಎಂಗುಲು ಇಡೇ ಬೈದ ಟ್ರಕ್ಕಿಂಗ್ ತುಲೆ ಇಂಚ ಡ್ರೈವರ್ ಇಲ್ಲಿ ಹೋಲ್ತಿಕ್ಕಿ ನನ್ನ ಧೂಳು ತಿನ್ಕೋರ್ಚಿ ಪ್ಲೀಸ್ ನೆಟ್ಟನೆ ಬೈದುಲೈತೆ ಕಡೆ ಸೇ ನೆಟೆ ಪೋರೆ ಮಾತ್ರ ಸೇ ನೆಟೆ ಮುಟ್ಟೆತ್ತಾರೆ ಅಪ್ಪಲು ಎಂಗ್ಲೇನು ಪಂಪ ಹೇಳ್ದು ಬಿತ್ತಿ ಕಡಪುನ ಬದ್ದ ಅಲ್ಲೇ ಅದು ಗಟ್ಟಿ ಹೊತ್ತು ಮಾತ್ರ ಜೋಲಿ ಲಕ್ಕನು ಖಂಡಿತ ಕಾಂಡ ಗೆಡ್ಡೆ ಅಲ್ಲ ಕೊರ್ರು ಕೊರ್ರು ಪೆಟ್ಟು ನನ್ನ ತೂಲ್ದ ಕೊರ್ರು ಹಾಂ ಶೇಖರ ತಿನ್ಪ ಇಷ್ಟೇ ಹತ್ರ ಫಾಸ್ಟ್ ಓಪನ್ ಪೋಲೆ ನೆಟಾರಪ್ಪ ಅಯ್ಯೋ ದೇವರೇ ಬ್ಯಾಗ್ ಅಯ್ಯೋ they ಪೋಯಿಂಗ್ಲಿ ಶ್ಯಾ ಅಯ್ಯೋ ಹೆಂಗೆ ಮೂಲು ಕಲ್ಲಾಡ್ ಕಡೆ ಗೊತ್ತಿಲ್ಲ ಕಾಪು ಮಾರು ಅಯ್ಯೋ ಓ ಮೂಲು ಡೈರೆಕ್ಟ್ ಇಲ್ಲ ಮುಂದಿರು ಬೈಕ್ ದಾರ ಮುಂದಿರು ಬೈಕ್ ದಾರ ನಮ್ಮ ಹಿಡಿದು ಕಡೆ ಅಟ್ರಾಸಿ ಬೋಲೆ ಒಂಜಿ ಅಟ್ರಾಸಿ ಬೋಲೆ ಪೊಲೀಸ್ ಉಂಟಾರೆ ಉಂಟಲೆ ಎಂಕ್ಲೆ ಎಂಕ್ಲೇ ದೂಲು ಎಂಕ್ಲೆ ಕಾಟ ಇಡ್ಲಿ ತುಲೆ ಎಂಗ್ಲು ಮೂಲು ಚಂದ್ರಲೋ ಕಡುಲೆ ಎಂಕ್ಲೆ ದೂಲು ಇದ್ದದ್ದು ಯಾರನ್ನ ಐಕೆ ಪಂಡೆ ಅನ್ನಾಡ ಹಾಂ ರಿಕ್ಷಾದಾರೆ ಅಯ್ಯೋ ಹಲೋ ಸೌಂಡ್ ಹೋಯ್ ಹೋಯ್ ಈಗ ಎಕಡ್ಲ ಬತ್ತೀನಿ ಮೆಟ್ಟ ಪಾಯಿಂಟ್ ಈ ಮೆಟ್ಟೆ ಪೋಯ್ ಅಣ್ಣ ಉಂಟಾಜಿ ತಪ್ಪು ಉಂಟಾಜಿ ನಮ್ಮ ಗೇರ್ ತಪ್ಪು ಹೋಯ್ ಡ್ರೈವಿಂಗ್ ಇದ್ದ ಒಯ್ತು ಬರ್ನ ಚಾನ್ಸಸ್ ಉಂಡಿತ್ತೆ ನಮ್ಮ ನಮ್ಮ ಈ ಬೋಡದ ಸರ್ಕಲ್ ಕೊಡದ ಆಪಡು ಆಪಡು ಇದು ನಿಜ ಬೇತೆ ಅದು ಕಟ್ಟೋಣ.